ಇತ್ತೀಚೆಗಷ್ಟೇ ಬಿಡುಗಡೆಗೊಂಡ ಆಲ್ಚಿರೆಡ್ಡಿ ಕೊಂಕಣಿ ಚಲನಚಿತ್ರ ಹೌಸ್ಫುಲ್ ಪ್ರದರ್ಶನ ಕಾಣ್ತಾ ಇದೆ. ಆಲ್ಚಿರೆಡ್ಡಿ ಕೊಂಕಣಿ ಚಿತ್ರ ದಿನದಿಂದ ದಿನಕ್ಕೆ ಜನಪ್ರಿಯತೆ ಪಡೆಯುತ್ತಿದೆ. ಸ್ಪಾರ್ಕಲ್ ಪ್ರೊಡಕ್ಷನ್ ನಿರ್ಮಾಣದ ಹಾಗೂ RR ಫಿಲ್ಮ್ಸ್ ಇಂಟರ್ನ್ಯಾಷನಲ್ ಮತ್ತು EN ಸಿನಿಮಾ ಸಹಯೋಗದಲ್ಲಿ ಹಾಸ್ಯಭರಿತ ಹಾರರ್ ಕಾಮಿಡಿ ಕೊಂಕಣಿ ಚಲನಚಿತ್ರ ನಿರ್ಮಾಣಗೊಂಡಿದೆ. ಇದರ ನಿರ್ದೇಶನವನ್ನು ಗಾಡ್ವಿನ್ ಸ್ಪಾರ್ಕಲ್ ಮಾಡಿದ್ದಾರೆ. ಇವರ ಜೊತೆ ಹೀನಾ ಪಿಂಟೋ ಸಹಕರಿಸಿದ್ದಾರೆ. मस्त तेंपा उपरांत आज एक कोंकणी मोही पळोवची भाग आमकां सांगना की आमच्या गॉडविन स्पार्कलान एक चान्स दिला. कित्याक म्हळ्यार कोंकणी मोही पळयनासतना कितलेशे वर्सां जालीं. आज आशिल्ल्या गण व्यक्तीनो आनी हांगासर आशिल्ल्या सर्वांक भोव संतोश जाता आज एक ह्या कार्यांत हाजीर जावंक.